ಅಮ್ಮೆರ್ ಮಗನ ಮೋನೆನೆ ತೂಪೆ. ಅಂದ್ ಮಗ, ತಪ್ಪು ದಾರಿಡ್ ನಮ ಏತ್ ದುಂಪೋಪನ ಐಡ್ದ್ ಪಿರ ಬರಿಯರೆ ಆತೇ ಬಂಗ. ಇಲ್ಲಡೆ ಪೋಪಿನ ಸಾದಿ ತತ್ತಂಡ್ ಪಂದೇ ಈತ್ ಪೋಡಿನಗ ನಿನ್ನ ಜೀವನದ ಸಾದಿಯೇ ತತ್ತೊಂದುಪ್ಪುನಗ ಅಮ್ಮೆ ಆಯಿನ ಎಂಕೇತ್ ಪೋಡಿಗೆ ಆವೊಡು. ಅಮ್ಮೆರ್ನ ಈ ಪಾತೆರ ಮಗಕ್ ಅರ್ಥ ಆಂಡ ಇಜ್ಜ ಗೊತ್ತುಜ್ಜಿ ಆಂಡ ಇನಿತ ನಮ್ಮ ಯುವ ಸಮುದಾಯಗ್ ಈ ಪಾತೆರ ಅಗತ್ಯವಾದ ಅರ್ಥ ಆವೊಡು. ಜವನಾದಿಗದ ಪ್ರಾಯೊಡು ಒಂಜಾತ್ ವಿಷಯಲು ನಮನ್ ಆಕರ್ಷಣೆ ಮಲ್ಪುವ. ಅಂಚಾನಗ ನಮ ಬದುಕುದ ಸರಿ ಸಾದಿನ್ ಮರತ್ದ್ ತಪ್ಪು ಸಾದಿಗ್ ಪೋಪಿನ ಸಾಧ್ಯತೆಲ ಉಂಡು. ನಮ ಐನ್ ತಿದ್ದೊಂದು ಸರಿ ಸಾದಿಗ್ ಏತ್ ಬೇಗ ಬರ್ಪನ ಆತ್ ನಂಕ್ ಎಡ್ಡೆ. ದುಂಬು ಏಪನ ತನ್ನಾತಿಗೆ ಸರಿಯಾಪುಂಡು ಪಂದ್ ನಮ ಅವ್ವೇ ಸಾದಿಡ್ ಪೋವೊಂದಿತ್ತ್ಂಡ ಪಿರ ಸರಿ ಸಾದಿಗ್ ಬರ್ಪಿನ ಕಷ್ಟ ಮಾತ್ರ ಅತ್ ಅವ್ವೇತೋ ಸರ್ತಿ ಸಾಧ್ಯ ಇಜ್ಜಂದೆಲಾ ಪೋಪುಂಡು. ಅಂಚಾಪಿನ ಬೊಡ್ಚಿ.